ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಒಂಜಿ ಗರ್ಭಗುಂಡದಲ್ಲಿ ಮೂಜಿಲಿಂಗಪ್ಪನ ಚಿತ್ರನೊಂಜಿ ವಿಶೇಷವಾದ ದೇವಸ್ಥಾನ ಐತ. ಒಟ್ಟು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಬಿರುದಲ್ಲಿ ಇಂದೆ ತಂದಿನ ನಮ್ಮ ಟಿವಿ ನೆತ್ತ ಇನ್ನು ಮುತಾಲಿಕೆಡು ಮೂಡು ಬರೋದು ಚಿತ್ತಿನ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ದೇವಸ್ಥಾನ ಆಜಿಟ್ ನಮ್ಮಲ್ಲ ಬಂದಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ಸುಧೀರ್ ಶೆಟ್ರನ್ನ ಮುತಾಲಿಕೆದ ಚರಿಷ್ಮಾ ಬಿಲ್ಡರ್ಸ್ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಯಸಲಾಜಿ ಬಲ ದಿಂಜಾ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್, ಡೈರಿ ಡೇ ಐಸ್ ಕ್ರೀಮ್, ಸಂಜನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಒತ್ತಡು ಸಹಕಾರ ಕೊಡ್ತಾರೆ. ಸಂತೋಷ್ 2 ಸ್ಟಾರ್ ರೈಸ್ ಹೋಟೆಲ್, ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ, ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನಿಗೋಳಿ, ಬೇಕ್ ಸ್ಟುಡಿಯೋ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತೆ. ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಉಂಡು ರಿಷಿ ಹಾರ್ಡ್ವೇರ್ಸ್, AMJ ಅಂಜನೆ ಬಾಲು ಆರ್ಟ್ಸ್ ಮಗಳ ಮಾತ ಸಹಕಾರವನ್ನು ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಬಂದಲೆ. ಇನಿತ್ತ ಈ ಪೊರ್ತುಡು ಆ ಕೆರಿದ ಸುತ್ತದ ಕಡೀರ್ದ ಸಂಚಿಡ್ ನಮ್ಮೊಲ ಬಂದಲೆ ಕುಸಾಲ್ದ ಕಲಾವಿದರನ್ನ ಕುಸಾಲ್ ಏತುಂಡು ಪಂಪಿನೇನು ಲತ್ತದು ತೂಕುದು ಅಜತ್ತದು ಜತ್ತದು ಅಲಂಕಂದಿಲೆಕ್ಕ ತೊಡಂಕಂದಿಲೆಕ್ಕ ತೀರ್ಪುಗೊರ್ರೆ 2 ಜನ ತೀರ್ಪುಗೊರ್ರೆ ಅಲ್ಪ ಮುರ್ತಾತೆರು ವಿಜಯನಾಥ್ ಬಿಟ್ಟಲ್ ಶೆಟ್ರಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅಕಲೆಲ್ಲ ಎದುಕೊಂಡೊಂದು ವಿಶೇಷವಾದ ಭಿನ್ನಾದಿಗಡೆ ಕುಲ್ದೇರು ಮಮಲ್ಲ ಕಲಾ ಪೋಷಕರೇನ ಪುಗಾಡ್ತದ ಉದ್ಯಮಿಲಾಂದು ಗುರ್ಮೆ ಸುರೇಶ್ ಶೆಟ್ರರೆಲ್ಲ ಎದುಕೊಂಡೊಂದು ಬಂದಲ ಇತ್ತೆ ಕಲಕ್ಕೆ ಎದುಕೊಂಡೊಂದುಲ್ಲ ಕಲಾಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಪಂಡ ಒಂಜಿ ಗ್ಯಾರೇಜ್ ಇಡು ಗಾಡಿಯಲ್ಲಿ ಬಂದಾಗ ಅವಿನ ರಿಪೇರಿ ಮಲ್ಪನ ಚಿತ್ತಿನ ಪೊರ್ತರು ಕೆಲಸದ ಕುಲ್ ಬಕ್ಕ ದನಿ ಮಕ್ಕಳು ನೋಡು ಆ ರೀತಿ ಪಾತೆರ ಕಥೆ ಆಪಣ ಇಟ್ಲ ವಿಶೇಷವಾದ ಎಂಚ ಕುಸಲ್ ಬರ್ಪುಂಡು ಕಾತುಕೊಲ್ದು ತೂಕ ಕೈಕಲೇನು ಒಟ್ಟು ಸೇರಾಗ ಮಲ್ಲ ತಾಟಿದ ಸ್ವರಕೊರಕ ಆಗದು ಎಂದು ಕೈಲಾಗದು ಎಂದು ಕೈ ಕಟ್ಟಿ ಕುಳಿತರೆ ಆಗದು ಎಂದು ಇಡೀ ಎಂಕ್ಲ ಏರ್ಯಾಡು ಇವೊಂಜಿ ಶಂಕರೆ ಪಂಡ ಪಿಟ್ಟರ್ ಬಾರಿ ಮಲ್ಲ ಫೇಮಸ್. ಒಂಜಿ ಗಾಡಿ ಬತ್ತದು ಖಾಲಿ 10 ನಿಮಿಷ ಅಂಡ್ಯಾವ್ ದೆಕ್ಕದ ಆಂಡ್ರಪ್ಪ ಅಂಚ ಫಿಟ್ಟಿಂಗ್ ಮಲ್ಪೆ ಬಾರಿ ಬುದಾರುಂಡೆ ಎಂಕ ಬಾರಿ ಬುದಾರುಂಡಿಯೇ. ಒಂಜಿ ನಿಮಿಷ ಏರ್ನ ಮಾರ. ಹಲೋ ಹಲೋ, ಪಲ್ಲಣ್ಣ ಶಂಕರೇತ ಅಂದ್ ಶಂಕರೆ ಯಾನು ಪಿಲಿ ಮಾಧವಿ ಪಲ್ಲಣ್ಣ ದಾದ ಪನ್ಪುಜ ನಿನ್ನ ಕರ್ಮೋನ ಗಾಡಿಗೊಂದು 1 ತಿಂಗಳಾಂಡು ಏನೇ ಗಾಡಿ ಕೊರ್ಪುಜನ ನಿನ್ನ ಅಂಗಡಿ ಪುಟಾತ್ ಮಾಡುವೆ ಮಗ್ಗ ಸುರೂಕು ದೆತ್ತನ ಬಿಲ್ಡಪ್ ಪಂಚಿನ ಸುರೂಕೆ ಪೊಟ್ಟು ಮಲ್ತು ಮಾಡಿ ಸಂತೆ ಬತ್ತನೆ ಆಯ್ ಬರ್ಪೆಂಟು ಮುಂಜಿ ರಿಪೇರಿ ಮಲ್ತು ದೀಕ ಮಾರಿ ಜನ ಚೊರೆಗಟ್ಟೆ ಬತ್ತದು. ಮರ್ಲೆ ಬರ್ಪೆವಂತೆ ಒಂಜಿ ಮಲ್ತು ದೀಪೆ ಮಾರೆ ಬಕ್ಕ ತೂಕ ಇರ ಗಾಡಿ ಓಂಡು ಈರೆಡ ಮಾರ ಏನ್ ಬೇ ಏನ್ ಮರ್ಲೆ ಬೇ ಮಗ್ಗ ಏನಡ ಐವ ಪಿಲಿಂಡು ಬೇ ಅಣ್ಣ ಐವ ಪಿಲಿತ್ ನಾನು ಬರಿಟೆ ಬರಡಿ ಮೂಳು ಮೇಲ್ಗಳಾಗಿ ನಾನು ಒರಿಯಪ್ಪುನಿ ಮಾರ್ರೆ ಓ ಪಿಲಿ ಬೇ ಓ ಪಿಲಿರ್ನ ಮಾರ್ನೆ ಬಿದ ಬೇ ಮಾರ್ನೆ ಬಿದ ಪಿಲಿಯಾ ಅತ್ತಿ ಇಂದಿ ಎಂಚಿನ ಟೊಪ್ಪಿ ಬರೋಬ್ರ ದೂಡ ಇರು ಏನು ಗೊತ್ತನಾ ಒಂಜಿ ಪಿಲಿ ತಟಾಲಿತ್ತನು ಮಾರೆ ಅಂಚಾಯ್ತು ರೋಮ ಪುರ ಸಾಲ್ದಿತ್ತನು ಅಂಚೊಂಜಿ ರೋಮ ಕುಲ್ಲಾರ ಅಂತ ಬತ್ತೀನಿ ಮಾರೆ ಐಕ್ ರೋಮದಾಯ ಕುಲ್ಲಾವ್ನಿ ಸೀದಾ ಪೋದು ಲಂತಗಲಾರ್ಸು ಒಂಜಿ ವಿಗ್ಗು ಕುಲ್ಲಾರ ಮಗ್ಗ ನಿನ್ನ ಕೆಬ್ಬುಗುದಿ ಏನೋಡತ ಬೇಲೆ ಮಲ್ಪು ಎಂಗಿದವಳು ಕಲೆಕ್ಷನ್ ಬರಂಡು ಬೇಲೆ ಮಲ್ಪುಗೆ ಅತ್ತೆ ಈ ಕಲೆಕ್ಷನ್ ಫನ್ ಪರತ ಈ ನಮ್ನೆ ಬಂಗಾರ ಪುರ ಪಾರ್ದ ಕಲೆಕ್ಷನ್ ಬೋಡ ಎಂತ ಈ ನಮ್ನೆ ಬಂಗಾರ ಪುರ ಪಾರ್ದ ಕಲೆಕ್ಷನ್ ಬೋಡ ಒಂದು ಇತ್ತ ಬಂಗಾರ ಬೊಕೆಂಚಿನ ಒಂದು ರೋಲ್ಡ್ ಗೋಲ್ಡ್ ಏನು ಗೊತ್ತ ಬೇ ಮುರೊಂಜಿ ಪಿಲಿತ ಕಲೆಕ್ಷನ್ಗೆ ಸೀದಾ ನಮ್ಮ ನವೀನ್ ಶೆಟ್ರ ಇಲ್ಲಡೆ ಪೋಯಿನ್ ಬೇ ಯಾನೊಂದು ಸಿಂಪಲ್ ಡ್ರೆಸ್ ಪೋಯಿನ್ ಬೇ ಆ ಜನ ಏತು ಬರೇನು ಗೊತ್ತುಂಡ 100 ರೂಪಾಯಿ ಬರೇನು ಬೇ ಆ ನೀ ಚೇಂಜಿ ಫುಲ್ ಫಾಸ್ಟ್ ಪೋಯಿನಿ ಅವೇ ನವೀನ್ ಶೆಟ್ರ ನಡೆ ಫಿರ ಪೋಯಿನಿ ಅರೆ ಎತ್ಕೋರ್ನಿ 10,000 ಈ ಏನಾದ್ರು ಮಂಗೆ ಮಲ್ಪೊಚ್ಚಿ ಬೇಗ ಗಾಡಿದ ಬೇಲೆ ಬೇಗ ಅವಡು ಒಂಜಿ 10 ನಿಮಿಷ ರೆಡಿ ಮಲ್ತು ಕೊರ್ಪೆ ಮಾರೆ ಎಂಚಿನ 10 ನಿಮಿಷ ಅವಳು ಪಿದಾಯ ಬನ್ನಗನೇ ಬಂಡೆ ಆಯನ್ನ ಒಂಜೊಂಜಿ ತಿಂಗಳು ಗಾಡಿ ಕೊರ್ಪುಜೆ ಈ ಡ್ಯಾಗ್ ದೀತಿನಿಂದ ಬಂಡೆ ಒಂಜಿ ತಿಂಗಳು ಗಾಡಿ ದೀತಿನ ಬ್ರಾಯ್ ಎಂದು ಪಂಡೆ ಓ ಆಯ ಪಂಡಿನ್ಯಾ ಆಯ ಪನೋಡೆತ್ತ ಹೌದಾನೆ ಆಯ ಮುಂತ ದುಮ್ದ ದನಿಯತ್ತ ಅಂತ ಹೌದಾನೆ ವಿದಾಯಗಳು ನೀನು ಆಯ ದಾದ ವಿಷಯ ಅಂದು ಆಯನೇ ಬತ್ತದ ಪಂಪೆ
ಬೊಕ್ಕ ಆಯಂಜಿ ಗಾಡಿಡು ಪೂರ ಬರ್ಪುನ ಪೊರ್ಲು ತೋಡಿಯೇ ಅವನಿ ಬೈಕ್ ಹೆಲ್ಮೆಟ್ ತಿದ್ದು ಪೂರ ಸ್ಟೈಲ್ ಬರ್ಪುನ ಪೊರ್ಲು ತೋಡ ಆಯನಂಜಿ ಸಾ ಯಾನ್ ರಿಪೇರಿ ಮಾಡಿ ನೋಡು ಗೊತ್ತಾಗ್ತದೆ ಮಾರ ಬೇಗ ಅವಳು ಗಾಡಿ ಎಂಚಿನ ನಾಡ್ ನೆಂಚಿನ ಒಂದು ಸ್ಟ್ಯಾಂಡ್ ಅವಳು ಅಲ್ಲೇ ಅವಳು ಇದ್ದೀತೀನಿ ಓ ಸ್ಟ್ಯಾಂಡ್ ದೇವರನ ಸ್ಟ್ಯಾಂಡ್ ಮಾರಿ ದೇವರನ ಸ್ಟ್ಯಾಂಡ್ ಹತ್ತದ ಬೊಕ್ಕ ಅವನು ಸೈಕಲ್ ಸ್ಟ್ಯಾಂಡ್ ಅವೇ ಮೂಲ ಅತ್ತೆ ಎಂಚಿನ ಚಟ್ಟಿ ಪೂರ ದಾನೆ ದಾನೆ ಚಟ್ಟಿ ಪಾಡ್ತೀನಿ ಒಂದು ದೇ ಚಟ್ಟಿ ಪಾಡ್ನಿ ದಾಯ್ ಪೊಣ್ಣುಲು ನಮ್ಮ ಆಣುಲೆನ ಪೂರಲ ಪಾಡ್ದಾತನ್ ಒಂಜಿಲಜ್ಜಿ ನಮ್ಮ ನನ್ನ ಕಾಲಿಂದು ಮಾತ್ರ ಪುಂಟು ನನ್ನ ನೇಲ್ ಮಿನಿ ಬುಡಿ ಅಂದ ನಮ್ಮ ಟಕ್ಕು ಟುಕ್ಕು ಪೂರ ವಿಡಿಯೋ ಮಾಡ್ತಿದ್ದು ಸ್ಟೇಟಸ್ ಪಾಡ್ದ ಅವು ಟಕ್ಕು ಟುಕ್ ಹತ್ತನ ಮಾರಿ ಅವು ಟಿಕ್ ಟಾಕ್ ಓಲಾಡ್ ಸಿಗಲ್ದಟ ಸೈಯಡ್ ಅಂಚಿ ಅವಂದಣ್ಣ ಈರ್ದಾನೆ ಸೈಕಲ್ ತುಂಬ ಬರ್ತೀನಿ ಎಂಚ ಸೈಕಲ್ ಇಂದಾನೆ ತುಂಬ ಬರ್ತೀನಿ ಸೈಕಲ್ ದಾಯ ತುಂಬಂದ್ ಬರ್ತೀನಿ ಸೈಕಲ್ ಏನಂತ ತುಂಬ್ಯಾರ ಆಯ್ತು ಯಾನೇ ಸೈಕಲ್ ತುಂಬಂದ್ ಬರ್ತೀನಿ ಬೊಕ ಈರೊಂಜಿ ಪನ್ಪುನಿ ಏರೆಗಾವಿ ಒವ್ವಾಂಡಲ್ಲ ಅವು ಈ ಸೈಕಲ್ ಬಿಡ್ಪುಣತ್ತು ಮಾರೆ ಸೈಕಲ್ ಬಿಡ್ತು ಜಪ್ಪರೆ ಬಿಡ್ಸೋತಿಜಿ ಮೈಕಾಯಿ ಪುರಪೇನೆ ಅಣ್ಣ ಸೈಕಲ್ ಬುಂಡ ಇರೆಗಿಂದ ಹತ್ತು ಮಾತೆರಿಗ್ಲ ಮೇಯ್ಕಾಯಿ ಬೇನೆ ಪೆಟ್ಲು ತೊಂಕುನಾಗ పెట్లు దొంకునగా బచ్చుండవు మాతేరగల పెట్లు దొంకున బచ్చు ఇరే బచ్చుజా ఎంక బచ్చుజి అవుదానే యాన్ సైకిల్ ఉడుపు జా ఒక ఈరెంజ ఉడుపు యాన్ బైక్ ఉడుపు ಒಂಜಿ ಎಂಚಿನೆ ಎಂಜಿನವು ಅವು ಸೈಕಲ್ ಒಂಜಿ ಪರ್ತಿಲೆ ಕಾಲ್ಪುನ ಅಂಚಿಂಚಿ ಪೋಪುನು ಪನ್ನಗೇನುಜಿ ಐಕ ಕಟ್ಟೆದೀನಿ ಅಣ್ಣ ಕಟ್ಟ ಸುರು ಇರೆಗಿದಿಯೋಡು ಹೌದೇ ಈರೆ ಉಂತಿನ ಅಲ್ಪ ಉಂತು ಜಾರೆ ಮಾರಿ ಯಾನು ಉಂತಿನ ಅಲ್ಪ ಉಂತೋಡಂದಾಂಡ ಕೊಂಚ ಅಜ್ಪ ಕೊರೋಡು ಅಜ್ಪ ಕೊರ್ನ ಇರು ಉಂತು ನಾಲ್ಪ ಉಂತು ಜಾರು ಬೊಕ ಅಲಕ್ಕ ಜಪ್ಪರ್ ಒಂಜಿ ಒಟ್ಟಾರೆ ಪಾತೇರ್ರಿ ಮಾರ ಮರಲೆಲ್ಲಕ ಮಂಡೇ ಚಾಪುಡಿ ದಾನೆ ಒಂಜಿ ನಿಮಿಷ ಯಾನ್ ದಾಯ ಉಂತಿನ ಅಲ್ಪ ಉಂತು ಯಾನ್ ಉಂತಿನ ಅಲ್ಪ ಉಂತಾನ್ಲಕ ಮಲ್ತೀನಿ ಏರ್ ಬೆತ್ತ ಸತ್ಯ ಬನ್ಪೆ ಬೆ ನಾಯಿ ಬೆನ್ಪಾಯಲಕ ಬೆನ್ಪಾಯ ನಾಯಿ ಒಂಜಿ ಟೈಮ್ ಯಾನ್ ಮುಲ್ತ ದನಿಯಾದಿತ್ತ ನಾಯಿ ಏನನ್ನು ಮಾಟ ಮಲ್ತದ ಕೆರಿಯ ನಾಯಿ ಫೈನಲ್ ಡೈವನೇನಾ ಇತ್ತಯ್ಯೋ ಪತ್ತನು ಬೊಕ್ಕ ಫೋನ್ ಆಗದಾಲ ಕೊರುವೇರಿ ಖಾಲಿ ಕೊರ್ನಾರಂದು ರಡ್ಡು ಕೊರು ರಡ್ಡು ರಡ್ಡತ್ತು ಒಂಜಿ ರಡ್ಡರೆ ಕೊರುವೇರಿ ಐವ ನವೀನನ್ನೇ ಪಾಡುವೇರ ಅಂಚ ಬೇ ಏರಿ ಬೇ ಮುಲ್ತ ಬೇಲದೆ ಯಾನ್ ದನಿ ಒಂಜಿ ದಿನ ಪತ್ತೆ ದನಿ ಎಲ್ಲ ಆಯುಧ ಪೂಜಿ ರಡ್ಡಿ ಲಿಂಬೆಲಿ ಕಾಣಾವಡ್ ಬಂಡಿ ಸರ್ಪತ್ ಕತ್ತು ಇಂಜ ಪಿತ್ತಾತ ನಿಂಗ್ ಸರ್ಪತ್ ಕತ್ತವು ಲಿಂಬೆ ಒಲಿ ಅವಂಚ ದಿಯರೆ ಮೂಲ್ ದಿಯರೆ ಅಣ್ಣ ಅಲ್ಪ ದೀತನೇ ಉಂಡಿ ಅವೇರೋ ಕೈತಲ್ ದೀತಿನ ಅಂಚ ಆಯುಧ ಪೂಜೆ ದನಿ ರಡ್ಡು ಲಿಂಬೆಲಿ ಕಾಣರ ಮಂಡೆ ಮೇ ಮೂಜಿ ಲಿಂಬೆಲಿ ಕಾಣ ಇದೀನಿ ಮೂಜಿ ರಡ್ಡು ಟೈರ್ ದಡಿಕ ದಿಯರೆ ಬೊಕ್ಕೊಂಜನ್ನ ಮೂಜಿ ಸುತ್ತು ತರೆ ತೊರೆತದು ಮೂಜಿ ಮಾರ್ಗದ ಇಟ್ಟೆ ದಕ್ಕೆರೆ ಯಾನು ಮೂಜಿ ಮಾರ್ಗದ ಇಟ್ಟೆ ಕೊಂದು ದಕ್ಕಿನಿ ಮೇ ನಾನು ದನಿನ ಸ್ಥಾನ ಹಿಡ್ದೆ ದಕ್ಕಿನಿ ಅಂಚ ಆನಿ ದೊಕ್ಕಂದ ಇಂಚ ಮರ್ಲೆಲ್ಲಕ ಸೈಕಲ್ ಬರ ತಿರ್ಗೊಂದುಲ್ಲ ಒಂಜಿ ಟೈಮ್ ಉಡಿ ಯಾನು ಮುಲ್ತ ಓನರ್ ಇತ್ತೆ ಕೈಟ್ ಬತ್ತರ ಪುಜಿ ಸ್ಪ್ಯಾನರ್ ಬೊಕ್ಕ ಇತ್ತ ಬೇಲದ ಮತ್ತೆ ಇಂಟ್ರೆಸ್ಟ್ ಏಚೆಂಗ್ ಎನ್ನ ಗ್ಯಾರೇಜ್ ತುಂಬು ಆನ್ ಎಂಕ್ ಮಸನ ತುಯಿಲೆ ಕಾಪು ಎಂಕ್ ಬೊಕ್ಕ ಮುಲ್ತ ಟೂಲ್ಸ್ ಪೂರ ತುನ್ನ ಕಕ್ಕೆರೆ ಆಪು ದಾಯಗೆ ಕಕ್ಕೆರೆ ಬರ್ಪು ಮೇ ಪಾಟಿ ಪೂರ ಕಮ್ಮಿದ ಮಾಲು ಮಾರಿ ಅಂಚತ್ ಬೊಕ್ಕ ಪಿಲಿ ಮಾದವರೆ ಬೇ ಎನ್ನಡೆ ಬೇಲೆಗೆ ನೊಂದು ಬತ್ತೆ ಒಂಜಿ ದಿನ ಪಾಪ ಬೇಲೆಗೆ ಏನಾಡು ಪತ್ನೆ ಬುರ್ದು ಎಂಕ್ ಬೇಲೆ ಬೋಡು ಬಂಡಿ ಅಂಚೆ ಯಾನ್ ಬೇಲೆ ಕೊರಿಯೆ ಬೇಲೆಗೆ ಸೇರ್ನ ಸುರು ತನಿ ಯಾನ್ ಪಂಡೆ ನ ಅಂಗಡಿಗೆ ಬೋದು 10-11 ಎತ್ತ ಸ್ಪ್ಯಾನರ್ ಕಣ ಕನೆತೇನಾ ಕನತಿ 10 ನಂಬರ್ದ 11 ಸ್ಪ್ಯಾನರ್ ಲೆಕ್ಕ ಮಲ್ತ್ ಕಣ ಇದು ಯಾನ್ ಎಂಜಿನಾಗ 11 ನಂಬರ್ದ ಸ್ಪ್ಯಾನರ್ ಎಂಜ ಕೋಲಾಟ ಉಂಡೆನ್ನ ಮಾರಿ ಮರ್ಲೆಕ್ಕ ಹೌ ಸೈಯಾಡು ಬೊಕ್ಕೊಂಜಿ ಬೇಡ ಖುಷಿ ಆಪುನ್ ದಾದ ಯಾನ್ ಬೇಲೆಗೆ ಬರ್ರೆ ತುಂಬು ರಿಪೇರಿಗೆ ಬೈದ್ನ ಗಾಡಿ ಪೂರ ಬಿಚ್ಚಾದಿ ದಿಪ್ಪಿ ಬೊಕ್ಕ ಬಿಟ್ಟು ಮಲ್ಪುನಿ ಯಾನಿ ಸಾವ್ದ ಬಿಟ್ಟಾರೆ ಬಿಟ್ಟಾರ ಅವು ಸೈಯಾಡು ನೀಲಿ ಮಾದೇವರೆ ಈರ್ದಾನೆ ಇಂಚಿ ಬೈದಿನಿ ಯಾನೊಂದು ಪಿಲಿತ ಡೊನೇಷನ್ ಬರ್ತೀನಿ ಡೊನೇಷನ್ ಅವು ಒಂದು ಯಾನ್ ಪೂರ ಇರ್ನ ಪಿಲಿನಲ್ಕೆ ಪೂರ ತೂಪ್ಯಾನ್ ಇಂಚ ಪೂರ ಪಿಲಿನಲ್ಕೆ ಪೋಪನಿಕ್ ನಮ್ಮ ಟಿವಿ ಪಿಲಿನಲ್ಕೆ ಪನ್ಪೊಂಜಿ ಬಾರಿ ಶೋಕದೊಂಜಿ
ಕಾರ್ಯಕ್ರಮ ಐಕ್ ಬಾರಪ್ಪ ಈ ಸತಿ ಬೋರಂಡಿ ಪಿಲ್ಲರ್ಗೆ ಬೋರಂಡು ಒಕ್ಕ ಒಂಜಿ ಪನ್ಪೆ ಈ ನಮ್ಮ ತುಳುನಾಡುನತೆ ಒಂಜಿ ಪಿಲಿ ಗೊಬ್ಬನಾಗ ಒಕ್ಕ ಒಂಜಿ ಕಮ್ಲೋಡಿ ಎರುಗೊಟ್ಟನ ತಿಕ್ಕಿನ ಮರ್ಯಾದಿಂದತೆ ಒಕ್ಕ ಏರಿಗೆ ಲಜ್ಜಿ ದಾದ ಅಂತಾರೆ ಅವು ಕರೆಕ್ಟ್ ಬಂಡರು ಅಕ್ಲೆಗ ಇಟ್ಟು ಕಾಸು ಮಲ್ಪೇರ ಅಂಡಲ ಅಕುಲ್ ದಾಯ ಅಂಚ ಮಲ್ಪೇರಿ ಕಮ್ಮುಲ ಕಟ್ನಾಡು ಪಿಲಿ ದಾಯ ಮಲ್ಪೇರಿ ನಮ್ಮ ಅಕಲ ಸ್ಟೇಟಸ್ ಮರ್ಯಾದೆಗೋಸ್ಕರ ಒಕ್ಕ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪೆರಗೋಸ್ಕರ ಆ ಬೇಲೆ ಮಲ್ತೊಂದು ಅಕ್ಲೆಗ ಒಂಜಿ ಸಲ್ಯೂಟ್ ಐಕ್ ನಮ್ಮ ಟಿವಿ ಒಂಜಿ ಎಡ್ಡ ಬೇಲೆ ಮಲ್ತೊಂದು ಪಿಲಿ ನಾಲ್ಕೆ ರಪ್ಪ ಪೋಲೆ ಒಕ್ಕ ಯಾಲ್ ಅಂಚ ಮುರ ನೀರಿನ ಪಿಲಿ ನಾಲ್ಕೆ ತೂಯೆ ಎದದಿಯಾರ ನೇರು ಮೈದ ನೋಡು ಅಲ್ಪ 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 ಪಿಲಿಕ್ಲೆ ರಾಸಿತ್ತು ಎನ್ನ ಪಿಲಿ ಅಂಚೆರಿ ಯಾನ್ ಮಾತ್ರ ಇರ್ನ ಪಿಲಿ ತೈಟನೆ ಅರ್ಧ ಗಂಟೆ ಉಂತು ಯಾನ್ ಆತು ಸೋಕಾತಲ ಎಂಚ ಆತು ಸೋಕಾತಲ ಸೋಕು ಸಾವು ಬೊಕ್ಕ ಬಾಕಿದ ಕೊಡು ರಸ್ ತುಯರಾಜಿ ಈರ್ ಮಾತ್ರ ಒರಿಯ ಮರಲೆ ಲೆಕ್ಕ ನಿಂಚ ನಲ್ತೊಂತಾರ ಎಂಚ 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 ಉಂಟಲೆ ಇತ್ತೆ ಅಲ್ಪ ಬಣ್ಣದಲ್ಲ ಈರ್ನ ಕೈಕಾರು ಕೂಡ ಅಂಚಿಂಚಿ ಪಂದೊತ್ತಲು ಇತ್ತ ಸರಿ ಉಂಡು ಎಂಚ ಇತ್ತ ಸರಿ ಉಂಡು ಪರ್ತೀನಿ ಯಾನ್ ಬೊಕ್ಕ ಪಿಲಿ ಹತ್ತು ಮಾರ್ನೆಲ್ಲ ಒಟ್ಟಾರೆ ಪಾತ್ರೆ ಬನ್ನಿ ಈರ್ದಾನೆ ಬೈದಿನಿ ಯಾನ್ ಎಂಚಿನ ಗೊತ್ತಿಲ್ಲ ನೆನಪಾನೆ ಯಾನೊಂಜಿ ಪಿಲಿತ್ತ ಡೊಣೆಸೆಯನ್ನು ಬರೀ ಬೈದಿನಿ ಇರೋಗೊಂಜಿ ಮುಪ್ಪ ಬರೆಕಾನ ಯಪ್ಪ ಸೀ ಚಿಚ್ಚಿ ಮಲ್ತೆ ನಂದು ದಾಯ ಒಚ್ಚೋಣ ಮಾರ್ಲೆಲ್ಲಗ ಅವು ಡೈಲಾಗ್ ಮೇ ಸೀ ಎನ್ನೆಲ್ಲ ವೆಲ್ಗ ಮುಪ್ಪ ಮುಪ್ಪತ್ತು ಅಯ್ಯೋ ಬರೆಯವು ಅಯ್ಯೋ ಬರೆಯವು ಒಂದು ಯಾಪ ಕೊಡ್ಪಾರು ಎಂಜಿನ ಕಾಸು ಯಪ್ಪ ಸೀ ನಾನೇ ಮಣಿ ಪೂಜಾ ಬೋಂಡ ಒಚ್ಚೋನು ಅವು ಡೈಲಾಗ್ ಅವು ಇತ ಒಂದು ಕೊರಿಯರ್ ಉಂಡಾ ಅಂದೆ ಬೊಕ ಯಾನ್ ಖಾಲಿ ಬರೆಯರಂದತ್ತ ಅಣ್ಣ ಯಾನು ಬರೆದಾಂಡು ಎಂಚ ಬರೆದಾಂಡು ಬರೆದಾಂಡ ಉಚ್ಚಿ ಮಾರ್ಲೆಲ್ಲ ಬೊಕ್ಕ ಅಲಂತೇನ ಮಲ್ಪೊಡಿಯ ಅಂಚ ಪುರ ಲಾಟ್ ಪಡ್ತೆ ನಡ ಪುರ ಕೇಂಡಾಪುಡ ಸ್ಟ್ಯಾಂಡರ್ಡ್ ಜನಟಕ್ಕೆ ನೋಡು ಸ್ಟ್ಯಾಂಡರ್ಡ್ ನಿಕ್ಕು ಬರಿಕನ ಪಿರ ಒಚ್ಚೋಣ ಮಾರ್ಲೆಲ್ಲಗ ಈ ಬೇಲೆ ಮಲ್ಪಿಯ ಬೇಲೆ ಮಲ್ಪು ಮಾರ್ಲೆಲ್ಲಗ ಬೈಕ್ ಬರು ಎನ್ನ ಮರ್ಯಾದೆ ಅಲ್ಲ ಒಂದು ನಿಮಿಷ ಕಾಲ್ ಬರ್ತದೆ ಹಲೋ ಹಲೋ ಹಾ ಒಂದು ಗ್ಯಾರೇಜ್ ಅತ್ತೆ ಅಂದ್ ಗ್ಯಾರೇಜ್ ಯಾನ್ ಅಮೂಲ್ಯ ಬಾತೇರ್ನು ಹೋ ಪಲ್ಲ ಅಮೂಲ್ಯ ಎನ್ನ ಆಕ್ಟರ್ದ ಪಿರಾದ ಡೈರೆಕ್ಟ್ ಗಾಲಿ ಇಂತಿಜಿ ಇದಕ್ಕೆ ಗಾಲಿ ಉಂತಿದ್ದಿ ನನಗೆ ಸೀದಾ ನೂಕೊಂದು ಪಲ್ಲ ಯಾನ್ ದಿಂಜದು ಗೊರ್ಪೆ ಎಂಜಿನ ಗ್ಯಾಸ ಗ್ಯಾಸ್ ಹತ್ತು ಗಾಲಿ ಇರ್ ಗ್ಯಾರೇಜ್ ಇಡಲಾರ ಗ್ಯಾರೇಜ್ ಒಳ್ಳೆ ಬಲೆ ಬತ್ತೆತ್ತ ದೇವು ಮಾರಿ ಅಲ್ಲಿತ್ತೆ ಅಮೂಲ್ಯ ಪಾಪಂಜಿ ಬೇಲೆದ ರಿಪೇರಿಗೆ ಬರೋದಿಲ್ಲ ನನ್ನ ತೂತಿ ಪೆಚ್ಚಿ ಕಟ್ಟಿನ ಪೊಣ್ಣು ಮಾರ ಇತ್ತೆ ಅವಳು ಅಮೂಲ್ಯ ಪಂಡ ಪೆತ್ತ ಮೂಲು ಪಿಲಿ ಪೆತ್ತಲ ಪಿಲಿಲ ಇತ್ತೆ ಪತ್ತದೊಂದು ಆಪುನು ಮೂಲು ಪುಣ್ಯ ಕೋಟಿದ ಸ್ಟೋರಿ ಒಕ್ಕ ಯಾನು ಈ ಬೋರಿ ಅಮೂಲ್ಯ ಆಕ್ಟಿವ್ ಬರೋದಿಲ್ಲ ಅಲು ಎಂಚಪ್ಪು ಇಮ್ಯಾಜಿನೇಷನ್ ಉಲ್ಲಾಸದತ್ತ ಮುಲ್ತ ಡೈರಿ ಡೇತ ಉಮ್ಮಲಿ ಎಂಚಿನ ಆಲ್ ಆಲ್ನಾತಿಗೆ ಬರಡು ಮಾರೆ ಪಾಪ ಬರಡದ ನೋಡಿ ಮರೆತು ಜಗವ ಹಗಲು ಗನಸು ಮುಗಿಸಿ ಸಂಜೆ ಮೇಲೆ ಸಿಗುವ ಅವಳ ನಗುವ ನೋಡಿ ಮರೆತು ಜಗವ ಹಗಲು ಗನಸು ಮುಗಿಸಿ ಇಂದು ಇನ್ನು ಅರ್ಧ ಗಂಟೆ ಲೇಟ್ ಆದತ ಎಂಚಿನ ಮಹೇಶ್ ಬಣ್ಣಗ ಮಹೇಶ್ ಬಣ್ಣ ಲೇಟ್ ಬಣ್ಣ ಸುಗಮ ಎದುರುಡಿತ್ತು ನಂಚ ಎಂಚಿನ ಎಂಚಿನ ಇನ್ನು ಮಹಿಷಿ ಉಯಿಸಿ ಮಹಿಷಿ ಮೈಸಿ ತಪ್ಪಲೆ ಒಂದು ನಿಮಿಷ ಆ ಕಾರ್ ದೆಪ್ಪು ಈ ಕಾರ್ ದೆಪ್ಪಲೆ ದಾಯ್ ಅವು ಕ್ಯಾಮರಾ ದಾಯ್ ಬರ್ರು ಬರ್ಪು ಬಿರಾಡ್ ಬಿರಾಡ್ ಅತ್ಯ ನಮ್ಮ ಯಾನ ಅಮೂಲ್ಯ ಬಣ್ಣಗ ಅಮೂಲ್ಯ ಬರ್ಪುಂಡೆ ನೀನಿ ಇನ್ನು ಅಮೂಲ್ಯನ ಇನ್ನು ಅಮೂಲ್ಯನ ಅಪ್ಪೆ ಯಾನ್ ಎಣ್ಣಿನಿ ಅಮೂಲ್ಯ ಬಣ್ಣ ಕೊಂಚ ಪೆತ್ತ ಬರ್ಪುಂಡು ಇನ್ನು ಪೆತ್ತನ ಇನ್ನು ದರ್ಶಿ ಪೆತ್ತ ಓ ಅಪ್ಪು ಎಗಡೆ ಪೆತ್ತ ಬಣ್ಣಗ ದಾಲ ಓಂಗು ಅಂತ ಪೋಪೆನ್ ಮೂಲ ಪೆತ್ತದ ಬದಲು ಒಂಜಿ ದರ್ಶಿ ಪೆತ್ತ ಬೈದು ನಿ ಕಾವ ಎಂಕು ಅಂಡದಾನೆ ಹೌದಾನೆ ಯಾನು ಪಿಲಿ ಎಂಕ ತಿಂಡಾಂಡು ಐಟ್ ಬದುಕೆ ನೆಟ್ಟು ತಿಂಡ್ರೇನೆ ನೆಟ್ಟು ಮಾಸನೆ ಮರ್ಲೆಕ್ಕ ನಿನ್ನಂತೂದೆ ಸೀಸನ್ 1 ಸಂದೀಪ್ ಅಣ್ಣೆ ಪಂತಿನಿ ಜೋರು ಬಡ ಅನ್ನಗ ಬಿರಿಯಾನಿಯೇ ಪೋಡುಂದಿಜ್ಜಿ ಗಂಜಿತ್ತಂಡ ಯಾವ
ಅನ್ನ ಆಕುಲು ಇಂಚ పండుదే 5 ವರ್ಷದ నుంచి ಬಿರಿಯಾನಿ ಉಣ್ಣೊಂದುಲ್ಲೇರು ನನ್ನಲ್ಲ ಗಂಜಿದೆ ಅಲ್ಲ ನಮ್ಮ ಇವರ ಚಾನಲ್ ಅಂಜಿ ಬಿರಿಯಾನಿಗೆ ಕೈ ಪಾಡೋಡ್ಮೆ ಮಂಡ್ಯ ಸಂಬಂಧ ಖಾಲಿ ಬಿರಿಯಾನಿ ಬಿರಿಯಾನಿ ಕೈ ಪಾಡ್ರೆ ಬಲ್ಲಿ ನಮ್ಮೊಂಜಿ ಪುದೀನದ ಚಟ್ನಿ ಪಾಡು ಈ ಇದ್ದಿನಲ್ಲ ವೇಲೆ ವೆಲ್ದುಲ್ಲ ಹೋಯ್ತು ಗಂಜಿಡಿ ಮಾರ್ಲೆಲ್ಲ ಎಂಚಿನ ನಿಕ್ಕಿನ ಕಾರ್ದೊಕ್ಕ ಕಿರಿಕಿರಿ ಮುಲ್ಪ ನೆಟ ಲೇ ಬಿಟ್ಟರ್ಲ ಎನ್ನ ಪಿರಾಡು ಗಾಳಿ ಬೋಪುಂಡಿ ಬೊಕ ಈ ನಮ್ನೆ ಅಂಡ ಗಾಳಿ ಉಂತುವ ಎಂಚಿನ ಹೊಟ್ಟೆ ತೂಲೆ ಓಲು ಆನಿ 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 ಟಯರ್ದ ಟಯರ್ಗ ಆನಿ ಕಂತದ್ದು ನೀತು ಮಲ್ಲ ಬೊಕ ಹೊಟ್ಟೆ ಅಂದ ಕುಳ್ಳುವ ಅಂದಪ್ಪ ಅವಿತ ಹೊಟ್ಟೆ ಬಂದ್ ಮಲ್ಪರ ಕೊಂಜಿಂದು ಪತ್ತವಡು ಡಾಮಾರು ಡಮಾಡು ಅಂತ ಚೂರು ಪುದೀನದ ಚಟ್ನಿ ಪುದೀನದ ಚಟ್ನಿ ಎಂಚಿನ ಪರೋಟ ತಿಂದ್ರೇನೆ ಚಟ್ನಿ ಇರ್ದಾವು ಎಡ್ಡೆ ಪರೋಟ ಉಣ್ಣಾಕಿ ಅಲ್ನು ಒಟ್ಟೆ ಆಯ್ತು ಗೊತ್ತಾ ಓ ಮಾರಿ ಯಾನಿ ಪಿಟ್ಟರ್ ಮೇ ಯಾನಿ ಪಿಟ್ಟರ್ ಈ ಪಿಟ್ಟರ್ ಅಂಡೆ ದನಿಂಬೆ ದನಿ ಅಪ್ಪಗ ಬೊಕ ಇತ್ತೆ ಸನಿ ಮಾರ್ಲೆ ಮೇಡಮ್ ಈರು ಪಾತೇನ ಪ್ರೇವ್ ಇಂಚು ಬಲೆ ನಮ್ಮ ಪ್ಯಾಚ್ ಪಾಡ್ಗ ಒಯ್ಕುಂಬೆ ಟಯರ್ ಸರಿ ಬಗಲ್ ಮಾರಿ ಇದನ್ನ ಟೂಯಿಂಗ್ ಕವರ್ ಪುಡಿ ಎಲ್ಲ ಈರು ಕುಳ್ಳೊಚ್ಚಿ ಇರಗೆ ಪ್ಯಾಚ್ ಮಾಡ್ವಿ ತೋಚಿನ ಮಾರೆ ಓಟಿಗೆ ಓ ದ್ಯಾವ ಉದಾಲ್ ಬೈದು ನಾನು ಉದಾಲ್ ಬೈರ ಟಯರ್ ಮಾರತಾನ ಮಾರಿ ಸಂತಾನ ಎಂಚಿನ ವೇತು ಮಲ್ಲ ಒಟ್ಟೆ ಆ ಬಣ್ಣ ಪೇರು ಕೂಡ್ಯದ ನಾನು ಪೆರ್ಗುಡೆ ಎಂಚಿನ ಮುಳು ಪುಂಚನ ಟಯರ್ದ ಟಯರ್ದನ ಮೇಡಮ್ ಕಥೆ ಕೆಟ್ಟಿನಿ ಅದೇ ಒಂಜಿ ಅರ್ಧ ಗಂಟೆ ಉಂಟೋಡಾಪು ಆಯ್ ಪೊಟ್ಟು ಬಿಟ್ಟಾರಿ ಯಾನ್ 10 ನಿಮಿಷ ಮಲ್ತ್ಕೊರ್ಪೆ ಆಯ್ ಕೊಂಜಿಂದು ಪತ್ತ ಅಣ್ಣಾನ್ ಲೇಬಲ್ ಹತ್ತು ಪುದೀನದ ಚಟ್ನಿ ಚಟ್ನಿ ಪರಂಗಾಯ ಮಾತ್ರ ನಲ್ಲ ಚಟ್ನಿ ದೇ ಅರ್ಧ ಗಂಟೆ ಎಂಕಿನೆಟ ಉಂತಾರೆ ಆಪುಜಿ ಎಂಕ್ ಬೋರ್ ಆಪುಂಡು ಅರ್ಧ ಗಂಟೆ ಬೋರ್ ಆಪುಣ ಬಲೆ ನಮ್ಮ ಅರ್ಧ ಗಂಟೆ ಸಂಸಾರ ಸಂಸಾರ ಮಲ್ಪರೊಂದು ಗ್ಯಾರೇಜ್ ಮೇ ಬೊಕೆಂಜಿನ ಲಾರ್ಜ ಅರೆ ಬೋರಾಪುಂಗೆ ಇತ್ತಿರಗಿದೆ ಬೋರಾಪುಣ ಏನು ಗೊತ್ತುಂಡೆ ಅವು ಪುಟ್ಟು ಆಕಲ ಕಾಮಿಡಿ ದಾಲಜ್ಜಿ ಇರಗಿಸ್ತು ನಾನು ಕಾಮಿಡಿ ಮಲ್ಪ ಇದನ್ನಟ್ಟ ಪಿಲಿ ಜತ್ತಿತ್ತುಂಡು ಇತ್ತ ಪಿಲಿ ಲಕ್ಕುಂಡು ಆನ ಸಾವದ ಕಾಮಿಡಿಯಾ ಆನ ಪಿಲಿ ಅಲ್ಪನೆ ಜೆಪ್ಪಡು ಇದೇನೆ ಬರೀತೀನತ್ತ ಸೈ ಇರಗಿತ ಎಂಟರ್ಟೈನ್ಮೆಂಟ್ ಅಥವಾ ಇರಗ ಎಂಟರ್ಟೈನ್ಮೆಂಟ್ ಮಾರವ್ ಇರಗ ಖುಷಿ ಅವಡತ ಐಕ್ ಯಾನ್ ಇರಗ ಟೈಮ್ ಪಾಸ್ ಮಲ್ಪ ತುಲೆ ಪುಳಿಕಿ ತಕ್ಕತ್ತ ಪುಳಿಕಿ ತಕ್ಕತ್ತ ಪುಳಿಕಿ ತಕ್ಕತ್ತ ಪುಳಿಕಿ ತಕ್ಕತ್ತ ತಕ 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 ಓಡಿಗೆ ಮರ್ಲೇರ್ಲೆ ಜಾರಿವಳು ಆಯಾಗೆಂತೂ ಮರ್ಲು ಇರೇಗ್ಲ ಮರ್ಲೇನು ಆಯ ಮಲ್ತೆ ನೀರ ಟನಡ ಓಡಿಗೆ ಎಂಚಾನ ಡ್ಯಾನ್ಸ್ ಡ್ಯಾನ್ಸ್ ಸೋಕಂಡಿ ಎಂಗ್ ಮಸ್ತ್ ಖುಷಿ ಅಂಡಿ ಈ ರಿಂಚ ಪನ್ಪಾರ ಅಪ್ಪಣ್ಣ ಒಂದು ಎಂಕೆ ಅಂಡ ಓ ಬ್ರಹ್ಮೆ ಓ ಉಂಬಲೆಗ ಅಮ್ಮೆ ಓಯ್ ಇರ್ನ ಪ್ರಾಯ ಐತೆ ಎನ್ನ ಪ್ರಾಯ ಹೋದ್ಬೋದು ನೆತ್ತ ಪ್ರಾಯಕ್ಕೇನು ಅತ್ತ ನೆತ್ತ ಪ್ರಾಯಕ್ಕೇನೋಡ ತೂನಾಗನೆ ಗೊತ್ತಾಪು ಅಜ್ಪೋರ್ದು ಮಿತ್ತದಾನೆ ಕೊಂಚ ಮಟಾರೆ ಪಾತೇರಿ ನಿಮ್ಮ ಮರಲಿಲ್ಲ ಗುತ್ತಲೆ ಯಾವೀರ್ನ ಕಿರಿಕಿರಿ ನೀ ಇಟ್ಟರ್ಲ ಎಂಕ್ ಬೈಯಡಿ 7 ಗಂಟೆ ಪೋಡಿ ಹೌದಾನೆ ಇನಿ ಸುದೀಪ್ ಬರ್ಪೆ ಇಲ್ಲಾಗ ಇಲ್ಲ ಗತ್ತಿ ಇನಿ ಶನಿವಾರದೆ ಬಿಗ್ ಬಾಸ್ ಏರ್ಲೆ ಎಣ್ಣೋಡು ಸುದೀಪ್ ನಿಲ್ಲಾಡೆ ತಮ್ಮನೂಲೆ ಇದ ಸುದೀಪ್ 7 ಗಂಟೆ ಸುದೀಪ್ ಬರ್ಪಿ ಏನ್ ಮಾಂಟೆಗ್ ಶನಿ ಶುರು ಆಪು ಸುದೀಪ್ಗ ಅತ್ತಿ ಬೊಕ ಇಲ್ಲದಾಗ್ಲೇಗ ಅತ್ತಿ ಬೊಕ ಧಾರಾವಾಯಿ ಐತೆ ಇದೆ ಬೋರ್ ಆಪುಂಡ ಅಂಚ ಅತ್ತೆ ಮೇಡಮ್ ಈರೊಂದು ಅರ್ಧ ಗಂಟೆ ಉಂತುಲೆ ಯಾನ್ ಐನೊಂದು ಮಲ್ತುಕೊರ್ ಪಾವಂದ ದೇ ಎಂಕಿನೆಟ ಅರ್ಧ ಗಂಟೆ ಉಂತಾರೆ ಆಪುಜಿ ಎಂಕಿನೆಟ ಬೋರ ಒಂದುಂಡಿ ಬೋರಾಪುನಿ ಇರಗೆಂಜಿನ ಬೋರಾಪುಂಡ ದೇ ಇರಬಲೆ ಯಾನುಂಡತೆ ಸೀದಾ ಯೂಟ್ಯೂಬ್ ಬೋಡು ಅವಳು ಬೋದು ಎಂಜಿನ ತೋಜವ ಮಾರ ಯೂಟ್ಯೂಬ್ ಬೋದು ಬಲೆದಲ್ಲಿ ಬಲೆ ತುಲೆ ಎಂಚಿನ ಬೇಜಾರತನಲ್ಲ ಪೂರ್ವ ಬಪ್ಪನು ಮತ್ತೆ ಖುಷಿ ಆಪುಂಡಿ
ಬಲೆದೇಲಿ ಬಲೆ ತೂದು ಸಾಕಾತಂಡಿ ಬಲೆದೇಲಿ ಬಲೆ ಇತ್ತ ದುಮ್ಮದೆಲ್ಲ ಕಿಜ್ಜಿ ಮಲ್ಲ ಕೆಪ್ತಂಡೆ ದಿಂಡ ಕೇಸಾವ ಅತ್ ಪುಣ್ಯನಕಲಿಗೆ ಹಾಕಂಡ ಕೇಸ ಅಕಲು ಸುಪ್ರೀಂ ಕೋರ್ಟ್ ಎಂಜ ಮಾಡಲ್ಲ ರಪ್ಪ ಸುಪ್ರೀಂ ಕೋರ್ಟ್ ಸೈನ್ ಮಾಡ್ತು ಕೊಟ್ಟು ಅವಳ ಕೋಡಿಗೆ ಹಾಕೊಂಡು ಮಾರ ಇರ್ನ ಕೆಪ್ತಂಡೆ ದಿಂಡದಾನೆ ಎಂಚ ಬಲೆದೇಲಿ ಪಲೆ ದುಮ್ಮದೆಲ್ಲ ಕಿಜ್ಜಿ ಬಲೆದೇಲಿ ಪಲೆ ದುಮ್ಮುಡ್ದು ಸ್ಟ್ರಾಂಗ್ ಉಂಡು ಆಂಡ ಬಲೆದೇಲಿ ಪಲೆ ಮಲ್ತಿನ ಕಲಾವಿದರು ದುಮ್ಮದೆಲ್ಲ ಕೊಲ್ಲೆರ ಕಿಜ್ಜಿ ಸ್ಟಾರ್ ಆತಿರು ಸ್ಟಾರ್ ಕೈಕು ದಿಕ್ಕುಜೇರು ಚಿತ್ರರಂಗ ಫಿಲ್ಮ್ ಮಜಾ ಟಾಕ್ಸ್ ಮಜಾ ಭಾರತ ಅಲ್ಪ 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 ರೈಸ್ ಒಂದುಲ್ಲೇರು ಐಕು ಪೂರ ಕಾರಣ ಏರಿಯೇ ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲದ ಬಗ್ಗೆ ಯಾನು ಊರಿ ಪಣ್ಣ ಲಾಟ್ ಬೋಟು ಪರ್ದು ಪಾತೇರಿ ಒಟ್ಟಾರೆ ಪಾತಿರ್ನ ಹಾಕೊಂಡು ಬಲೆ ತೆಲಿಪಾಲದ ಬಗ್ಗೆ ಮಲಮಲ್ಲ ಜನಕ್ಕಳು ಎಂಚೆಂಚಿನ ಪೂರ ಪಾತಿರ್ತಿರ್ ಗೊತ್ತಾನೆ ದೇ ಓ ಯೂಟ್ಯೂಬ್ ಒಯ್ನೇ ತೋಜಾವ್ ಇನ್ನು ಸುಮಾರು 5 ಕೋಟಿಗೂ ಮಿಕ್ಕಿದಂಚಿನ ಒಂದು ವೀಕ್ಷಕರಿತ್ತಿನಂಚಿನ ಒಂದು ಕಾರ್ಯಕ್ರಮ ನೆತ್ತ ಮುಖ್ಯ ಕಾರ್ಯಕರ್ತರಾಯನ ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಆಳ್ತ ಮುಕ್ತೇಶ್ವರಾಯನ ಒಂಜಿ ವಿಜಯ ವಿಠಲನಾಥ್ ಶೆಟ್ರು ಇನಿ ಒಂಜಿಯನ್ನ ಮೆಗ್ಗಿ ಈ ಕಾರ್ಯಕ್ರಮ ಮಲ್ಪುನ ಎಂಕ್ ಭಾರಿ ಸಂತೋಷ ಕೊರ್ಪುನಂಚಿನ ವಿಚಾರ ಅಂಚೆನೇ ನೆಟ್ಟೊಂಜಿ ಡಾಕ್ಟರ್ ಶಿವಶರಣ ಶೆಟ್ರು ಮೇರ್ಲ ಇನ್ನು ಡಾಕ್ಟರ್ ಆದಿತ್ತಿದ್ರು 6 ಜನಪ್ಪ ಮಕ್ಕಳು ಸೇರೊಂದು ಈ ಒಂಜಿ ನಮ್ಮ ಭಾರೀ ಶೋಕದ ನಮ್ಮ ಒಂಜಿ 2,000 ವರ್ಷದ ಇತಿಹಾಸ ಒಪ್ಪುನಂಚಿನ ಈ ತುಳು ಭಾಷೆದ ಒಂಜಿ ಈ ಕಾರ್ಯಕ್ರಮ ಆಪಿನ ಭಾರಿ ಸಂತೋಷವನ್ನು ಕೊಡ್ತನು ಎಂಕಂತೂ ಯಾನು ಭಾರಿ ಇಷ್ಟಪಡುನಂಚಿನ ಒಂಜಿ ಕಾರ್ಯಕ್ರಮ ಐಕ್ ಬೋಡಾದೇ ಎಂಕಲ ನುಡಿಸಿರಿ ಆನಾಗ ಯಾನು ಪ್ರತಿ ವರ್ಷಲ ಆಯ್ದ ನಂಚಿನ ಭಾರಿ ಎಡ್ಡೆಡ್ಡೆ ತಂಡೊಲೇನು 3 ಕಣತದು 4 ದಿನಲ ಆ ಕಾರ್ಯಕ್ರಮವನ್ನು ಎಂಕಲ ನುಡಿಸಿರಿಡು ಜೋಡಣೆ ಮಲ್ಪುನು ನಮ್ಮ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೆ ಕಾವಂದೇರು ಆರು ಏಪ ಪೋನಗಲ ಈ ಕಾರ್ಯಕ್ರಮದ ಬಗ್ಗೆ ಭಾರಿ ಸಂತೋಷದ ಪಾತಿರ ತೂಪೆ ಎತ್ತರದ ಕೊನಪುನಂಚಿನ ಕೆಲಸ ಮಲ್ಪುನಿಯರೊಂದಿಗೆ ನಮ್ಮ ಭೂತನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಗುರುಕಾರ್ಯನಂಚಿನ ವಿಜಯ ವಿಠಲನಾಥ್ ಶೆಟ್ಟಿ ಬೊಕ್ಕ ನಮ್ಮ ಟಿವಿದ ಗುರುಕಾರ್ಯನ ಆತ್ಮೀಯ ಮಿತ್ರರನ್ನ ಶಿವಶರಣ್ ಶೆಟ್ರು ಮಕ್ಕಳು ಇರುವೆಲ್ಲ ಸೇರಿದು ಕರಿನ ಒಂಜಿ 4 ವರ್ಷದೊಂಚಿ ತುಳು ಭಾಷೆದ ಬುಲೆಚಿಲ್ಗು ತುಳು ಕಲಾವಿದರನ್ನ ಬಹುಶಃ ಬುಲೆಚಿಲ್ಗು ಇನಿ ಬಲೆ ತೆಲಿಪಾಲೆಯಿಂದ ಮನಪನಂಚಿನ ಕಾರ್ಯಕ್ರಮವನ್ನು ಮಲ್ತಂದು ಬಹುಶಃ ತುಳುನಾಡು ಇತ್ತಿನಂಚಿನ ಪ್ರತಿ ಒಂಜಿ ಎಲ್ಲಿಯ ಕಲಾವಿದಗಳು ಒಂದು ಅವಕಾಶ ಕೊರದು ಆನ ಕಲಾ ಪ್ರತಿಭೆಯನ್ನು ಅದನ್ನ ನಡೆತಿನ ಕಲಾವಿದನ್ನು ತಲುಪಾರೆ ಒಂದು ಅವಕಾಶ ಮಂದು ಕೊರದು ಇನಿ ಎದೋ ಜನ ತುಳುನಾಡು ಕಲಾವಿದರು ಇನಿ ಸೃಷ್ಟಿ ಆತಿರೋದನ್ನ ನಿಜವಾಗ್ಲೂ ಬಲೆ ತೆಲಿಪಾಲೆ ಕಾರಣ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರನ ಪುಣ್ಯ ಸನ್ನಿಧಾನಡು ವಿಜಯಣ್ಣೆ ಬೊಕ್ಕ ಶಿವಣ್ಣೆ ಬಲ್ಲಿ ತೆಲಿಪಾಲೆ ಪಂಪನ ಒಂಜಿ ತೆಲಿಕೆದ ಪಂತನ ಆರಂಭ ಮಾಡ್ತಾರೆ ಇದು ತುಳುನಾಡು ಪ್ರಪ್ರಥಮ ಬಾರಿ ಒಂಜಿ ಸಕ್ಸಸ್ ಆಯ್ನಂಚಿನ ಒಂಜಿ ಕಾರ್ಯಕ್ರಮ ಎತ್ತೋ ತುಳು ಕಲಾವಿದರು ಈ ನಿರ್ದು ತುಳು ರಂಗಭೂಮಿಗೆ ಪರಿಚಯ ಆಯರು ಮಲಮಲ್ಲ ಕಲಾವಿದರು ಮೂಡಿದು ಬರ್ತೇರು ಅಂಚಾಯದ ಒಂಜಿ ಬಾರಿ ಯಶಸ್ವಿ ಕಾರ್ಯಕ್ರಮ ಪನ್ಯಾರ ಬಣ್ಣ ಮಸ್ತು ನಾನು ಟೈಮ್ ಇಜ್ಜಿ ದಾದಾ ಅವ ಪನ್ಯಾರ ಎಂಚಿನ ಮಸ್ತು ಜನ ಅವು ಬಿಡು ನಾನು ಒರಿಯತ್ತು 5 ಕೋಟಿ ಜನ ಬಲೆ ಪಲ್ಲೆ 5 ಕೋಟಿ ಜನ ಒಟ್ಟಾರೆ ಪಾತೆರ್ನತ್ತು ಬೊಕ ಈ ಲೆಂಚಿನ ಎನ್ನ ದನಿ ನಮ್ಮ ಅರಿಯ ದೆಪ್ಪೆರ್ನೈ ಒಂಜಿ ಹಾಲು ಬತ್ತದ ರಿಪೇರಿಗೆ ಬತ್ತದ ಅರ್ಧ ಗಂಟೆ ಆ ಒಂಜಿ 3/4 ಗಂಟೆ ಒಂಜಿ ಗಾಡಿನ ಒಂಜಿ ರಪ್ಪ ರಿಪೇರಿ ಮಲ್ತು ಕೊರ್ರೆ ಆಪ್ ಜನಿಕ್ ಎಂಜ ಕೊರ್ಪೆ ಆಯ್ತಾ ಬೇಲೆ ಅಣ್ಣ ಆಯನಪ್ಪ ಗಾಡಿದ ಎಂಜ ಗೊತ್ತಿನ ದನಿ ಇತ್ತೆ ಯಾನು ಬಲ್ಲೊಂಜಿ ಬೇಲೆ ರೆಡಿ ಬೊಕ ಯಾನೊಂಜಿ ಪಾತೆರ್ ಬಂದ್ಬತ್ತಲ್ಲ ಪಿಟ್ಟರ್ಲ ಡಾಕ್ಟರ್ಲ ಒಂಜೇ ಲೆಕ್ಕ ಅವಿಂಚೆ ದಾಬಣ್ಣಗ ಪಿಟ್ಟರ್ ಸರಿತನ ಡಾಕ್ಟರ್ ನಡೆ ಪೋಪನ ಓರಿ ಪಿಟ್ಟರ್ ಗಾಡಿದ ಪಾರ್ಟ್ಸ್ ಪೂರ ಸರಿ ಮಲ್ಪೇರು ಡಾಕ್ಟರ್ ನಕಲು ಬಾಡಿದ ಪಾರ್ಟ್ಸ್ ಪೂರ ಸರಿ ಮಲ್ಪೇರು ಒಂಜಿ ವ್ಯಕ್ತಿ ಬೊಕ್ಕೊಂಜಿ ಗಾಡಿ ಇರ್ದು ಬೊಕ್ಕೊಂಜಿ ಕಡೆ ಇರ್ದು ಬೊಕ್ಕೊಂಜಿ ಕಡೆಗೆ ಪೋಡಂಡ ಐಕ್ ಪಿಟ್ಟರ್ ಸರೀಟ್ ಮಲ್ತೋಡು ಬೇಲೆ ನಾನು ವೈವಟ್ಟು ಪುರ ಸೈಟ್ ಮಲ್ತೋದಿಪ್ಪು ದನಿ ಯಾನು ವೈವಟ್ಟು ಪುರ ಸರಿ ಮಲ್ಪ ಗೊತ್ತಾ ನಿಂಗೆ ತಪ್ಪು ಗೊತ್ತಾನು ಆಯ್ತಾ ಬೇಲೆಂಡ ಐನೊಂಜಿ ಟೆಸ್ಟ್ ರೈಡ್ ತೂದು ಬರಡಿತ್ತೆ ಸರಿ ಮಲ್ತದೆ ಯಾನುಲ್ಲ ಯಾನು ಸರಿ ಮಲ್ಪ ಯಾನೈತ ಟೆಸ್ಟ್ ಹಿಂಗ್ ಪೂದರ ಈ ಅಲ್ಲೇನು ಮಲ್ತು ಆಯ್ತಾ ಬೇಲೆ ಮಲ್ತು ಒಟ್ಟಾರ ಒಂಜಿ ದನಿನ ಮರ್ಯಾದೆ ಪುನತ್ ಏನಂತೂ ಮಾಟ ಮಲ್ತದ್ದು ಎಂತ ದನಿಂದೇ ಗೊತ್ತಾಪು ಹ್ಯಾಂಡ್ ಬ್ರೇಕ್ ಇದಾನಮ್ಮ ಹ್ಯಾಂಡ್ ಬ್ರೇಕ್ ಪೋಲೆ ಎಲ್ಲ ಗಾಡಿ ಅತ್ತೇವು ಬೋಬಾ ಎದ್ರ ಬಾ ತಿಂಚಿ ಬೋಲೆ ಪಂಡ ನೆನೆಪ್ಪೆಜ್ಜಿ ಮಾರೆ ದನಿ ಪೋತಾಂಡ ಅಲ್ಲ ಮುಂದಿಯೇ ದನಿ ಓ ದ್ಯಾವ ದನಿ ಪೋತಾಂಡ ಬ್ರೇಕ್ ವರನ್ನ ಕೈಟೆ ಮಾರ್ರೆ
ಕಲಶ್ರೀ ಕುಡ್ಲ ಚಾತುರ್ ಪುಂದುಯ್ಯಾರು ಬಲೆ ತೆಲಿಪಲ್ಯದ ಬಗ್ಗೆ ಎಟ್ಟು ಎಡ್ಡೆನ ಅಕುಲು ಎಡ್ಡೆಪ್ಪದ ನುಡಿಲ್ನ ಕೊರಿಯರು ಒಂಜಿ ಪಾತೆರೆ ಅಂಬನೋಡು ಈ ಬಲೆ ತೆಲಿಪಲ್ಯದ ಹತ್ರ ಕಲಶ್ರೀ ಕುಡ್ಲ ಕುಸಾಲ್ದ ಕುರ್ಲಾರಿ ಪಂಪಿನ ಪುದರ್ಡ್ 200 ಪ್ರದರ್ಶನ ಕೊಡ್ತೇರೆ ಬಲೆ ತೆಲಿಪಲ್ಯದ ಹತ್ರ ಸೊಲ್ಮೇಲು ಅಕುಲು ಈತ್ ಪ್ರದರ್ಶನ ಕೊರಡುಂದಾಣ ಅತ್ತಂದಾಣ ಬಲೆ ತೆಲಿಪಲ್ಯ ಈತ್ ಎತ್ತರಗೂ ಮುಟ್ಟೋಡುಂದಾಣ ನಮ್ಮ ಪ್ರಾಯೋಜಕರನ್ನ ಸಹಕಾರ ಬಾರಿ ಮಲ್ಲ ವಿಶೇಷವಾದಿತ್ತೆ ಒಂಜಾತ್ ಪ್ರಾಯೋಜಕರು ನಮ್ಮೊಟ್ಟುಗುಲ್ಲೇರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಎತ್ತ ದೀಪಕ್ ಸರ್ ನಮ್ಮೊಟ್ಟುಗುಲ್ಲೇರು ದಯದಿದ್ದು ವೇದಿಕೆ ಬರಡು ಅಂಜನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ನಮ್ಮ ಈ ಒಂದು ಇಡೀ ಬಲೆ ತೆಲಿಪಲ್ಯದ ಎಸಲ್ ಆಜಿಕ್ ಬಲದಿಂಜಾದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ಸ್ ತ ಚೇತನ್ ರೈ ಬೊಕ್ಕ ಪ್ರವೀಣ್ ನಾಯಕ್ ಮುಕುಲ ವೇದಿಕೆ ಬರಡು ಅಂಚನೆ ಕುಡಂಜಿ ಸಹಕಾರ ಮಲ್ದಿನಕುಲು ಸೋನಿ ಅಪ್ಲಯನ್ಸಸ್ ನೆತ್ತ ಪಾಂಡುರಂಗ ಶೆಟ್ಟಿ ಬೊಕ್ಕಾರ್ನ ಗುರುಕಾರ್ದಿ ನಮ್ಮೊಟ್ಟುಗುಲ್ಲೇರು ದಯದಿದ್ದು ರೆಡ್ಡು ಜನಲ ವೇದಿಕೆ ಬರಡು ಮುಂದಿಗೆ ಅನ್ನೋದಲ್ಲ ಅಕಲೆಗೆ ಶಾಲು ಐತ ಒಟ್ಟುಗು ನೆಂಪುದ ಕಾಣಿಕೆ ಕೊಡ್ದು ಮಾನದಿಗೆ ಮಲ್ಪರೆ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಬರೋಡು ಅಂಚನೆ ಮಹಾಪ್ರಬಂಧಕರನ್ನ ರಿಯಾಜ್ ಸತ್ತಾರ್ ಅರ್ಲ ವೇದಿಕೆ ಬಡ ಬಂದಿಕೆ ಅನ್ನೊಂದು ಒಂಜಿ ಪಾತರ ನಿಕಲ ದುಂಬದಿ ಕೂಡ ಒಂಜಿ ಸತ್ಯವನ್ನು ಪನೋಡೆ ನಮ್ಮ ಟಿವಿ ಹತ್ತಿರ ಓ ಟಿವಿದ ಒಂಜಿ ಕಾರ್ಯಕ್ರಮ ಮಲ್ಲಮಟ್ಟಿಡು ಮೂಡ್ದು ಬರೋಡು ಅಂಡ ಇಂಚಿತ್ತಿನ ಪ್ರಾಯೋಜಕರು ಎತ್ತಿನ ಮಾತ್ರ ಸಾಧ್ಯ ಪಿನ್ ಬಂದಲೆ ಇತ್ತೆ ಆ ಜಾಣ ನನ್ನ 7 ಎಡಮ 10 ಇರುವ ಅವಡುಂದಾಂಡ ಅಲ್ಲ ಮಕ್ಕಳಂಚಿತ್ತಿನ ಸಾಕಾರ ಕುಡಲಾದಿತ್ತಿನ ಮಾತ್ರ ಸಾಧ್ಯ ಐಕಾತ್ರ ಒಂಜಿ ಮಲ್ಲ ತಾಟಿ ಬರಡು ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಪಪಾ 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 ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್ ಎದುವೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ ತೆಲಿಪೋಡು ಪಂದು ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಿಯೇ ಬಲೆ ತಲಿ ಪಾಲೆ ವೇದಿಕೆ ಡೊಂತೋಡು ಅಂಚನೆ ನಮ್ಮ ಪ್ರಾಯೋಜಕರಿಗೂ ಕೊಡರ ಸೊಲ್ಮೇಲು ಸರಿ ತೀರ್ಪುಗೆ ನನ್ನ ಚಿತ್ರ ಪೊರ್ತು ವಿಜಯಣ್ಣ ಹಿರಿಯರ ಶುರು ಮಾಡ್ತಂದ್ರೆ ಲೈಕ್ ಆತಂದು ಥ್ಯಾಂಕ್ ಯು ಸರ್ ಮಸ್ತ್ ಲೈಕ್ ಆತಂದು ಇದು ಒಂದು ಹೊಸ ಕಾನ್ಸೆಪ್ಟ್ಲ ಅಂತಾರೆ ಬೈಕ್ಸ್ಲಾಗ ಅಂತಾರೆ ಸೈಕಲ್ಲಾಗ ಅಂತಾರೆ ಬೈಕ್ ಬಿಡೋಂದ ಬೇರು ಥ್ಯಾಂಕ್ ಯು ఒక భలే తెలిపేది విషయాలే పంటారు జనకులకు ఎడ్డే కాన్సెప్ట్ వెల్ రిటర్న్ స్క్రిప్ట్ ఇన్న పంచెస్ చేపల నిఖిల టీಮ್ದು పంచెಸ್ చేపల ಒಂಜೇ ಲೆವೆಲ್ಡ್ ಪೋಪುಡು ಸರಾಗ ನಿಖಿಲ್ ಪಾತ್ರಂದು ತೆಲ್ತೊಂದು ಪೋಪರು ಜೋರು ಪಂಚಸ್ ಇಜ್ಜಿ ಕಮ್ಮಿಲ ಪಂಚಸ್ ಇಜ್ಜಿ ವಾಸ್ ವೆರಿ ನೈಸ್ಲಿ ಡನ್ ಐ ಥಿಂಕ್ ವೆರಿ ಗುಡ್ ವೆರಿ ನೈಸ್ಲಿ ಡನ್ ಒಂಚೂರು ನಾನ್ ವೆಜ್ ಒಂಚೂರು ಅಡಿಗೆ ಒಂಚೂರು ಪಾಡೊಚ್ಚಿ next time. So it's a good act, Sandeep, very good act. Like and I'm happy. I must kushand ken irnudu 30 perform andre because of irnudu performance atne in a team da. Pidaid shows. Wo show ಕುಸಲ್ದ ಕುರ್ಲಾರಿ I did janolleru. ಎಂಗುಲೆ ಪ್ರವೀಣ್ ಮಾರ್ಕಮೆ ಯಾನು ಬೊಕಂಗ್ಲ ಸೇಮ್ ಟೀಮ್. Okay, very good. I'm very happy. Must kushand. Very good performance today and all the best. Thank you. Solvalo, ita Dr. Shivacharan Shetty. Onji script strong ijidala, onji normal joke onji edde joke man pare ninada kalpodu Sandeep. Aikonji aik dada board aik takka music padandu aik takka reaction kordu. Onji normal joke ulla onji extraordinary joke panpuna onji capacity punu Sandeep muk matra. Thank you. Scripted ಏಪಲ್ಲ ಸಂದೀಪ್ ಸ್ಟ್ರಾಂಗ್ ಇಜ್ಜಿ ಪ್ರೆಸೆಂಟೇಷನ್ ಮಾತ್ರ ಈಸ್ ಆಲ್ವೇಸ್ ನಂಬರ್ 1 ಈ ಸರ್ತಿಲ ಅಂಚೆನೆ ಏನಿ ಯುವರ್ ಪ್ರೆಸೆಂಟೇಷನ್ ವಾಸ್ ಬ್ಯೂಟಿಫುಲ್ ಕಂಡಬಟ್ಟೆ ಎಂಟರ್ಟೈನಿಂಗ್ ಇತ್ತಂದ್ರೆ ನಾನ್ ಸ್ಟಾಪ್ ಎಂಟರ್ಟೈನ್ಮೆಂಟ್ ಇತ್ತಂದ್ರೆ ಅಂದ್ ವಿಜಯಣ್ಣೆ ಬಂಡಿ ಲೆಕ್ಕನೆ ಮಾತ್ರ ಭಾರಿ ಕೇರ್ಫುಲ್ ಆದ ನಿಕಲು ಆ ಡಬಲ್ ಮೀನಿಂಗ್ ಒಂಚೂರು ಭಾರಿ ಕೇರ್ಫುಲ್ ಆತ ಎಂಕ್ಲಿಗೆ ಮಾರ್ಕ್ ಕಟ್ಪಂದಿ ಲೆಕ್ಕಲ್ಲ ಅಂತಾರೆ ಜನಕ್ಲಿಗೆ ಅರ್ಥ ಅವನ್ಪಿ ಲೆಕ್ಕಲ್ಲ ಅಂತಾರೆ All the best. Shokatan, Sandeep. Whole team. Thank you, sir. Especially music. Thank you, sir. First class. Solmelu, Sureshana. Yengutundu, Jagatadu, Bulpara Solabage, Telpon Bari Bangada Kelasa. And I think at a prayat to Nigel Maldar. Panperete,
ಈ ತೆಲಿಕೆ ಓಲುಂಡು ಬಂದಾಗ ನಮ್ಮ ಸುತ್ತಮುತ್ತ ನಮ್ಮ ಸಮಾಜದ ಒಂದಿಗೆ ಅಂಚೆ ಒಂದು ಕಾನ್ಸೆಪ್ಟಿಗೆ ತಂದು ನಿಗುಲಿನಿ ತಲುಪುವ ಪ್ರಯತ್ನ ಮಾಡಿದ್ದಾರೆ. ಪನ್ಪೇರು ಎಲ್ಲಿಂದ ಬಂದಿರೆಂದು ಕೇಳಬಹುದು ನೀವು, ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು, ಮತ್ತೆ ಎಲ್ಲಿಗೆಂದು ಕೇಳಬಹುದು ನೀವು, ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಪನ್ಪೇರು. ಅಂಚೆ ತೆಲಿಕೆ ಈ ನಲಿಕೆ ಓಲುಂಡು ಬಂದಾಗ ಜನಕಲ್ ನೊಟ್ಟೆ ಉಂಡು ಅಂಚ ಒಗ್ಗೆಳು ನೀರು ವೈಪನ ಅವಾರ್ಡು ಅಥವಾ ಗ್ಯಾರೇಜ್ ಅವಾರ್ಡು ಹೋಟೆಲ್ ಅವಾರ್ಡು ಮಾತ ಕೊಡಲು ನಮ್ಮ ನಾಟಕ ಪಂಡ ಆ ಒಂದು ತೆಲಿಕೆ ತಿಕ್ಕೊಂಡಿಗೆ ಎಡ್ಡೆ ಪ್ರಯತ್ನ ಮಾಡಿದರು. ನನಾಥ ದೇವರ ಎಡ್ಡೆ ಪಂಡದ್ದು ಧನ್ಯವಾದ. ಸೋಲ್ಮೇಲು ಸುರೇಶಣ್ಣ ಆಕೆರಿಗೆ ಮಾತೆರಿಗೆಲ್ಲ ಒಂಜೇ ಪಾತೆರಡು ಸೋಲ್ಮೇಲು. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.